ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್. ಇನ್ನೇನು ಅಪ್ಪ ದಾದನ ದೆಕ್ಕೊಂದಿಲ್ಲೇರು ದಾದ ಪಂದು ತೂಕ ಪೂಜಾ ಸಾಮಗ್ರಿ ಮತ್ತು ದೆಕ್ಕೊಂದಿಲ್ಲೇರು ಖಾಲಿ ಅಂಚೆ ದೆಕ್ಕನ ಕ್ಲೀನ್ ಆಪುಜಿ ನಿಕ್ಲೆ ಒಂಜಿ ಪೌಡರ್ ಕೊರ್ಪೆ ನಾನು ಯೂಸ್ ಮಾಡ್ತು ದೆಕ್ಲೆ ಇನ್ನು ಚಂಡಿ ಮನ್ಪೋರು ಫಸ್ಟ್ ಎಂಕ್ಲಿನಿ ಪೂಜಾ ಸಾಮಗ್ರಿನ ಮತ್ತೆ ದೆಕ್ಕೆರೆ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಯೂಸ್ ಮಂತೊಂದುಲ್ಲ ಅವು ಪಂಡ ತಾಮ್ರಗೌರ ಪಂದು ಒಂದು 100% ಕೆಮಿಕಲ್ ಇಜ್ಜಂದಿನ ನ್ಯಾಚುರಲ್ ಗೋ ಪ್ರಾಡಕ್ಟ್. ನಮ್ಮ ಇಲ್ಲಲ್ಲಿ ದೇವರನ ಕೋಣೆಡು ಯೂಸ್ ಮಲ್ಪನಂಚಿನ ದೀಪ ಆದುಪಡು ಬೊಳ್ಳಿ ಪಿತ್ತಲೆದ ವಸ್ತುಲು ಮತ್ತು ಜಿಡ್ಡು ಪತ್ತದಿತ್ತಂಡ ಈ ಪೌಡರ್ ಪಾರ್ದು ದೆಕ್ಕಂಡ ಶುದ್ಧ ಲಾಪುಂಡು ಶುಭ್ರ ಲಾಪುಂಡು. ಇಂದೇನು ಯೂಸ್ ಮನ್ಪೆರೆ ದುಂಬು ಪಾತ್ರೆಲೇನು ಮತ್ತು ನೀರು ಪಾರ್ದು ದೆತ್ತದ ಬೊಕ್ಕ ಈ ಪೌಡರ್ ಪಾರ್ದು ದೆಕ್ಕೊಡು. ದಾದ ಗೊತ್ತುಂಡೆ ಈ ಪ್ರಾಡಕ್ಟ್ ಒಂಜಿ ವಿಶೇಷತೆ ಹೆಂಗೆ ಮಸ್ತ್ ಇಷ್ಟ ಅಂಡು ಅವು ದಾದ ಪಂಡ ನೆಟ್ಟು ಗೋಮಯ ಗೋಮೂತ್ರ ಭಸ್ಮ ಮತ್ತು ಉಂಡು ಅಂಚೆನಿ ದೇಶಿ ಆಕಲ ಶುದ್ಧ ತುಪ್ಪ ಇಪ್ಪುನಂಚಿನ ಜಗತ್ತದ ಸುರೂತ ಪ್ರಾಡಕ್ಟ್ ಆದುಂಡು. ನೆಟ್ಟು ನೊರೆ ಮತ ಬರ್ಪುಜಿ ನ್ಯಾಚುರಲ್ ಪೌಡರ್ ಕೈಟೆ ದೆಕ್ಕೆರೆ ಆಪುಂಡು ಕೈಕಿಲ ದಾಲ ಆಪುಜಿ ಬೊಕ ನಮ್ಮ ಪಾತ್ರ ಮತ ದೆಕ್ಕೋತೆ ಐತ ನೀರ್ನ ನಮ್ಮ ಪೂತ ದೈಕಿಜಿಂಡ ಓವಾಂಡಲ ದೈಕಿಲ ಮೈಪೊಲಿ ಪಂಡ ಗೊಬ್ಬರದ ಲೆಕ್ಕಲಂದು ಯೂಸ್ ಆಪುಂಡು. ಶ್ರೀಶಿವಾsadguru ಗೋಶಾಲೆ ಹೊನ್ನವರದಕಲ್ ತಯಾರು ಮಲ್ತೊಂದಿಪ್ಪುನಂಚಿನ ಈ ಗೋ ಪ್ರಾಡಕ್ಟ್ನು ನಮ್ಮ ಮಾತೆರ್ಲ ಸಪೋರ್ಟ್ ಮಲ್ತಂಡ ಗೋಶಾಲೆಗ್ಲ ನಮರ್ದಾದ್ರ ಒಂಜಿ ಮಲ್ಲ ಹೆಲ್ಪ್ ಆಪುಂಡು. ನಾನು ಸಾಲು ಪರ್ಬ ಬರೊಂದಿಪ್ಪುಂಡು ಈ ಟೈಮ್ ತಾಮ್ರಗೌರ ಇತ್ತಂಡ ಎಡ್ಡೆತಿ ನಮ್ಮ ಮಾತ ಗೋವ್ನು ಮಸ್ತ್ ಮೋಕೆ ಮನ್ಪ ಅಂಚೆನೆ ಗೋಶಾಲೆ ಡಾಯ್ನಂಚಿನ ಈ ಪ್ರಾಡಕ್ಟ್ನು ಬೋಡಾಯ್ನಕ್ಲ ಆರ್ಡರ್ ಮಲ್ತದ ಸಪೋರ್ಟ್ ಮನ್ಪುಲೆ ಸ್ಕ್ರೀನ್ ನಂಬರ್ ಕೊರ್ದಿಪ್ಪೆ. ಥ್ಯಾಂಕ್ ಯು, ಬಾಯ್.